ಹಲೋ ಮಾತ್ರಿಗ್ಲ ಮಾತೆಲ್ಲ ಅಂಚೆಲ್ಲರ ಮಾತೆಲ್ಲ ಸೌಖ್ಯ ಯಾನ ಸೌಖ್ಯ. ಸೊ ಇನಿ ಒಂಜಿ ಬೊಲ್ಪುಗೆ ಇನ್ನು ಬೇಗ ಬಿದಾಡ್ದೇವ ಏಳರಿಗೆ ಬಿದಾಡ್ದೆ. ಸೊ ಇನಿ ರಡ್ಡ್ ಶೂಟ್ ಉಂಡು, ಒಂಜಿ ಪ್ರಮೋಷನ್ ಶೂಟು ಬೊಕ್ಕೊಂಜಿ ಇಂದು ದಾದ ಮಾಮೂಲಿ ನಮ್ಮ ಯೂಟ್ಯೂಬ್ ಚಾನಲ್ದ ಶೂಟು. ಸೊ ಅಂಚಾದಿತ್ತೆ ಪಿದಾಡ್ದು ಕುಂಟುದೆ ಏಳರೆ ಬಸ್ಸಿಗೆ ವೇಟ್ ಮಂತುಂದಿಲ್ಲ, ಅಂಚೆಲ ತಗೊಂಡು ಇಂಚೆಲ ತಗೊಂಡು. ಇಂದು ಪ್ರಮೋಷನ್ ಪಂಡ ಎನ್ನ ಜೂನಿಯರ್ನ ಬೊಕ್ಕ ಇನಿ ಇಂದೆನ್ನ ಪಂಡ ಯೂಟ್ಯೂಬ್ ಚಾನಲ್ದ ಪಂಡ ನಿಂತಿಕಲ್ಗ್ ನಿಂತಿಕಲ್ ಪಂಡ ಪುದ್ದರಿಂಚ ಬತ್ತನ ಅವು ಒಂಜಿ ನಿನ್ನ ಇಂಟರ್ವ್ಯೂ ಮನ್ಪೆರೆ ಉಂಡು. ಬಸ್ ಬತ್ತನ ಏನಾರ ಪೋಪೆ ಬೊಕ್ಕ ಇಜ್ಜಂಟೆ ಬಸ್ ಪೋನಾಗ ಗಾಡಿ ಬೊಕ್ಕ ಬಸ್ ಪೋತಿದ್ದೆ. ಈ ಪ್ಲೇಸದ ಇಂಟರ್ವ್ಯೂ ಇಪ್ಪುನೇನಿ. ಸೊ ಫುಲ್ ವಿಡಿಯೋ ನಿಕ್ಲೆಗ್ ದೃಷ್ಟಿ ಮಾಧ್ಯಮ ಯೂಟ್ಯೂಬ್ ಚಾನಲ್ ತಿಕ್ಕುಂಡು. ಸೊ ಪೂದು ತೂದು ಬಲೆ. ಹಲೋ ಗೈಸ್, ಏನ ಇಂಟರ್ವ್ಯೂ ಮಾತಾಡು. ಸೊ ಇತ್ತೆ ನನ್ನ ಏನ ಜೂನಿಯರ್ ನೆನಕ ಬೋಡತಿ ಕಾಣಿರ್ಗು. ಇತ್ತೆ ಏನ ಪ್ರಫುಲ್ಲ ಮುಟ್ಟುಲ್ಲಲ್ಲ ಚೀಟಿ ಬರ್ತದೆ ನಿಂತಿಗಳಲ್ಲಿ ಫ್ಯಾನ್ಸ್ ಇದು ಅಂಜೆ ಇಂಕ್ ಪ್ರಫುಲ್ಲ ದಿಕ್ಕಿಯಲ್ಲ ಒಂದೇ ಒಂದು ಹಾಯ್. ಓ ಸಾರಿ, ಮಿಸ್ ಆನ ಡೆಪ್ಲಿ. ಡೆಪ್ತರಜ್ಜಿ ಫುಲ್ ವಾರ್ಡ್ ನಾನೇ. ಏ ನೀಂಕ್ ಇಂದು ಮಾಡೋಡು ನಮ್ಮ ಲಾಗ್ ಬರ್ಡೇ ಬರ್ಡೇ ತ ಅಂಚೈತೆ ಪಾರುಂಡು. ಬುಕ್ಕ ಇಂಕ ಸೀರೆ ಮತ್ತೆ ಕೊಡ್ತಾಳು. ಬುಕ್ಕ ಯಾನ ಒಂಜಿ ಸೀರೆ ಪದಾತನಾ. ಮಸ್ತ್ ಇಜ್ಜಾವ. ಹಾ. ಓಪಂಡ ಚೂ ಎನ್ನರ. ಅಂಚ ಎಂಬಲ್ ಒಂಜಿ ಮೂಲಿತ್ತಲ್ಲ ಒಂಜಿ ಚಾನ್ಸ್. ಬುಕ್ಕ ಏನು ಬುಲ್ಪುಗು ಅಲ್ಪ ಬೇಕಾರ್ಡ್ ಕೊಡ್ದು ನಾಲ್ ಬುಕ್ಕ ಮಲ್ಕೊಂತ ದೀವು ಒಂದಲ್ಲಿ ಕೊಡ್ಡೆ ಬರುಂಡಿಯಾ. ಬಡಂಡ ಇಡೆ ಬಲೆ. ಹಾಂ, ಸ್ವಲ್ಪ ಫ್ಯಾನ್ಸಿ ಉಂಡು. ಇಡು ಪುರೆರ್ಲ ಬೆಲೆವಾ ಮಿಂತಿ ಗೋಲ್ಡ್ ಪುರೆರ್ಲ ಅಂಟ ಅರೇನು ಕೇನೆ ಇರುತ್ತೆ ಕಾರಣ ಐತೆ ಕಾಣಿರು ಬೋರ್ಡಿಂಗ್ ಇತ್ತೆ. ಹಾಂ. ಓಕೆ. ಹ್ಞೂ ಸತ್ಯ ದುಂಬಲ ಮುಳ್ಳುಂಡಾ ಸ್ಲಿಪ್ಪರ್ ನಿಗ್ಲಾವೆ. ಹಾಂ, ನಿಗ್ಲಾ. ಏ ಮುಗ್ಲು ಬತ್ತದಿರು ತೋ ಬಾಯ್ ಬಾಯ್ ಬುಕ್ಕ ದಿಕ್ ಬೇ ಪೋಡ್ ನನ. ಹಲೋ ಗೈಸ್, ಏನಿದೆ ಕಾಣಿರ್ಗು ಈ ಚಾಯೆ ಬರೋಡದೆ ಏನಿದೆ ವೆಯ್ಟ್ ಮಾಡಿ ಹೋಗಿದ್ದೆ. ಕಾಲ್ ಬಂದೆ, ಕಾಲು ಬೆತ್ತಲು ಎಂದಾದ ಆಲೋಚನೆ ಕಟ್ಟಂದು ಸುಮಾರು ಮತ್ತೆ ನೇರದು ಅಂಚಿ ಗಾಡಿ ಇಜ್ಜಿ ತೋಜುಂಡು ಚಾಲೆ ಬರ್ಪಲು. ಅಂಚಾಲೆ ಕೋರಿ ಬತ್ತಾರಲ್ಲ ತೂಯಿನ ಪಂಡ ಏರಲ್ಲ ಬನ್ನ ಕೋರಿ ಅಂತಾರದ. ಅಂಡ ಎಂಕ್ಲೆಗ್ ಇನಿ ಕೊಪ್ಪರಿಗೆ ಜಾತ್ರೆ ಶುರು. ಆ ಕೊಪ್ಪರಿಗೆ ಮಾಡ್ತಿರ್ತ ರಾಮ ಲಕ್ಷ್ಮಣ ಕೊಪ್ಪರಿಗೆ ಉಂಟು. ಇನಿ ಏರ್ನ ಏರ್ ಮಾಡ್ತಿಗೆ. ಸೊ ಅಂಚದ ಈಗ ನಾನ್ ವೆಜ್ ತಿನ್ರೆ ಬಲ್ಲಿ ಅಂಡೆ ಪಂಡೆ ಕೋರಿ ಮತ್ತೆ ಒಂಥರ ಪೋಚಿ ಗೊತ್ತುಂಟ ಬೋಡಪ್ಪ ಲೇಟ್ ಆವ. ಇಂದಾಲ ತಿಂಡಿದೆ ನಾವು ಓಡ್ಚಾರಲ್ಲೇ ಕಟ್ಟಲುಂಡದ ಸ್ಕೂಟಿ ಹೋಗ್ನದ ತಗೊಂಡತಿ ನಾವು ಮಕ್ಕಳೊಂಜಿ ಕೈ ಬಿಜು ಒಂದು ಬಾರ ಸರಿ ಆಗುದಿಲ್ಲ ಓಡಿದಲ್ಲ ಬೋನ ತೊಂಗ. ಮಾಡಿದ್ದೆ. ಹ್ಞೂ. 12 ಗಂಟೆ ಆತೀಯಾ? ಹೌದಾ? ಆಯ್ತು, ಎಂತ ಇಲ್ಲ, ಅಚ್ಚು ಮನೆ ಹೋಗಿ ಹೊರಟು ಬಾಜು ಈಗ. ಹತ್ತು ಅಂತ ಹೇಳ್ಕೊಂಡು ನಿನ್ನ ನೋಡಿದೆ. ಹ್ಞೂ. ಹಲೋ. ಜೋಜಿ. ಬಲ ಬಲ ಪಾತೆರಿಯಾ ಫ್ಯೂಚರ್ ಲಾಗರ್ ಅವಲಿ. ಬಾಯ್ ಬಾಯ್. ಬಾಯ್ಲಿ, ಮತ್ತೆ ಯೂಟ್ಯೂಬಲ್ಲಿ ನೋಡೋಣ. ಬಿಡ್ಲಿಕ್ಕೆ ಬಿಡ್ಲಿ. ಹೇ ಗೈಸ್, ನಾವು ಈ ಕಡೆ ಬರ್ತಾವ. ಸೊ ಲಾಗ್ ಕಂಟಿನ್ಯೂ ಅನ್ಪಾರ ಆಯ್ಜಿ. ಸೊ ಬಲೆನ ಜೂನಿಯರ್ ನಿಕ್ಲೆಗು ಒಲಂಡ ಮೇಕಪ್ ಮನ್ಪೆರಗ್ ಆರ್ಡ್ರ್ ಕೊರ್ಪುನ ಇತ್ತಿನ ಕೊರಲಿ. ತೂಕ ಫೈನಲ್ ಲುಕ್ ಎಂಚ ಇಪ್ಪುಂಡು ತೂಕ. ಫೋಟೋಡ್ ಮಾತ ತೂತೆ ಶೋಕ್ ಮನ್ಪಲ್ ತೂಕ. ಫಸ್ಟ್ ದಾದ ಪ್ರಮೋಷನ್ ವೀಡಿಯೋ ಒಂದು ನೆಕ್ ದುಂಬೊಂಜಿ ಬತ್ತಿತ್ತನು, ಬಟ್ ಯಾನ ಬಟ್ ಯಾನ ದಾದ ಹೋಲ್ಡ್ ದೀತೆ ಒಂಚೂರು ಟೈಮ್ ಆಯ್ತು ಮನ್ಪಗ ಪಂದ್ ಪಂಡ. ಅವ್ರು ಮಾತಾಡ್ತಿದ್ರು ಪಾಪ. ದಾದ ಏನ ಮೋನಿಗೆ ಬೊಕ ಮಸ್ತ್ ಜನ ಉಂಟು ದಾದ ಅನ್ನತಲ್ಲ. ನೀಕ್ ಮೇಕಪ್ ಎಡ್ಡೆ ನ್ಯಾಚುರಲ್ ಅತಿ ಎಡ್ಡೆ ತೋಜಿ. ಒಂಜಿ ಇಪ್ಪಡು ದಾದಲ ದಾಲ. ಅಕ್ಕನ ಮದ್ಮೆ ಎಟ್ಲ ಬಂದಿತ್ತೆ. ನಿಕ್ ಮೇಕಪ್ ಎಡ್ಡೆನೆ ಉಜ್ಜಿ ತುಕ ಅವು ಬೊಕ ಮನ್ಪುನಕ್ಲ ಮಿತ್ತ್ ಡಿಪೆಂಡ್. ಈ ಸಲ ಶೋಕ್ ಆಪು ತೊಲೆ. ಮುಂದಕ್ಕೆ ಪಿನ್ ಪಾಡ. ಹೇರ್ ಸ್ಟೈಲ್ ಎಂಕ್ ಇಷ್ಟ ಮಸ್ತ್ ಅಂದೆ ಇಂಚ ಪಫ್ ಟೈಪ್ ಬೊಕ್ಕ ನೀತ್ ನೀತನ್ನ ಇನ್ಸ್ಟಾಗ್ರಾಮ್ I D ಬಲ್ಲ ತಿರ್ತ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ. ಸರ್ಚ್ ಮನ್ಪುನಂಡ ಸ್ಪರ್ಶ ಮೇಕ್ ಓವರ್ ಉಂಡು, ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಕೊಡೋರು ಲಾಸ್ಟ್ ಬರೋ ಮನ್ಪೆ ಡೀಟೇಲ್ ಅದು. ಎಸ್, ಎಂತಾದ್ರೂ ಮೆಸ್ಸಿ ಮೆಸ್ಸಿ ಹೇರ್ ಸ್ಟೈಲ್ ಮಾಡಿತ್ತು. ಹೇಗೆ ಆಗಿದೆ? ಕಮೆಂಟ್ ಅಡ್ಲವಾ. ಹಾಂ, ಮಲ್ಪ್ಲ ಸರಿ. ಅದು ಗುಡ್ಡಪ್ಪ ಅದು ಮಚ್ಚು ಮೈದಲ್ಲಿ ಮಗ. ರೈಟ್. ಶೋಕಾತುಂಡು, ಸಾಕಾಗಿದೆ. ಪಿಚ್ಚ ಊಟ ಏರ್ಲು ಮುಗಿದು ಕಣ್ಣು ಚೊಡಿತೇನೆ ದಿಕ್ಕು ಮಾತ್ರ ಚೂರು ಒಂಥರ ಹಾಕೊಂಡು. ಪಂಡ? ಪನ್ನೊಂಜತಿ. ಒಂದು ಮಾಡ್ದ ಸರಿ ಹೇಳ್ದ. ನಂದೊಂಥರ ಬಾಯಿದಲ್ಲಿ ಅದನ್ನು ಪೊಳಗಾಯ್ತು ಹೊರ. ನಂದು ಪರಿಮಳ ಉಂಡಿಯಾ? ಯಾವುದು ಬರೋಬರಿ ಮಾಡಿದೆ. ನಾನೊಂದು ಇಡೀ ನಾನು ಎಸ್ ಬಯೋಡರ್ಮಾ ಬಯೋಡರ್ಮಾ. ಎಡ್ಡೆ ಬ್ರ್ಯಾಂಡೆಡ್ ಪ್ರಾಡಕ್ಟ್ ಯೂಸ್ ಮಾಡ್ತದ್ದು ಮೇಕಪ್ ಮನ್ಪೋಲು ನಿಕ್ಲಿ. ಮಾಯ್ಚರೈಸರ್. ಹ್ಞೂ, ಬಯೋಡರ್ಮಾ. ಸನ್ಸ್ಕ್ರೀನ್ ಅವು ಬೆಸ್ಟಿಯಾ? ಸನ್ಸ್ಕ್ರೀನ್ ಇರಗೆ ನಾವು ಇದೇ ಏನು ಫ್ರೆಂಡ್ ಇದು ಪಾಡೋರು ಗೊತ್ತಿತ್ತು ಬಿತ್ತುಲ್ಲಲ್ಲ ಅಲ್ಲಿ ಡಾಕ್ಟರ್ ನಾವು ಸಜೆಸ್ಟ್ ಮಾಡಿದ್ದಾನೆ ಪಾಡೊಂದುಲ್ಲ. ಅಂದ. ಇದು ಆ್ಯಕ್ಚುಲಿ ಡಾಕ್ಟರ್ ಮಂಜು ಒಂಜಿ ಮಾಯ್ಚರೈಸರ್ ನೈನ್ ಪಾಡಲೆ ಬೊಕ ಸನ್ಸ್ಕ್ರೀನ್ ಪಾಡಲೆ ರಡ್ಲ ಪಾಡಲೆ ಫೋಟೋ ಕಟ್ಪೊಡು ಈಗ ಏನು ತೂಲಿ ಎಂಚ ಅವು ಮಾಯ್ಚರೈಸರ್ ಉಂಡದ ಸ್ಕಿನ್ ಬ್ರೈಟ್ ಮಲ್ಪುಂಡು. ಆಲ್ ಒಂಜಿ ಆಲ್ ಒಂಜಿ ಉಂಡು ಆ ಪ್ರಾಡಕ್ಟ್. ಅಲ್ಲ, ಸ್ಕಿನ್ ಗ್ಲೋ. ಆ ಗ್ಲೋ ಅಂಚ ತೋಜುಂಡು, ಒಂದು ಗ್ಲೋವೆ ತೋಜುಂಡು. ಮಸ್ತ್ ಶೋಕ್ ಅಲ್ಲ. ಹ್ಞೂ, ಮತ್ತೆ ಫ್ಯಾನ್ ಪಾಡೋದು. ಇದೇನಾ ಚಾರ್ಜರಾ? ಹ್ಞೂ. ಡ್ರೈ ಆಗೋದಾ? ಹ್ಞೂ. ಮುದ್ದ. ಅದು ಪ್ರೈಮರ್. ಪ್ರೈಮರ್ ಯಾರ ಸೀರಮ್ ಟೈಪಾ? ಹಾಂ, ಹೌದು, ಅದು ನೀರಿನ ಮೇಕಪ್. ಇದೆಲ್ಲ ದಿಪ್ಪು. ಮಸ್ತ್ ಬೋರ್ತ ಇರಗೆ ಇಪ್ಪುಡು ಮೇಕಪ್ ಒಂದು. ಸರಿ ಇಪ್ಪುಂಡ್ಲ ಅಂಚನೆ ಬೊಕ ಇರಗ ಮೇಕಪ್ ಲೈಟ್ ಉಂಟು, ಸೆಟ್ ಆಪುಂಡು ಫೇಸ್. ಹೌದು, ಲೈನಾ ಸಾಫ್ಟ್ ಇಚ್ಚ. ಟ್ಯಾಬ್ಲೆಟ್ ತುಲೈ. ಓ, ಒಂದು. ವಿಟಮಿನ್ ಅಂಚನೆ. ಹಾಂ, ಅಂಚನೆ ಉಂಡು. ಇತ್ತೀಚೆಗೆ ಉಂಡು. Vitamin tablet. ಅದೇ dark circle. Dark circle. ಹೆಚ್ಚಿ ಇದನ್ನು ವೀಡಿಯೋ ಮಾಡಿ. ಉಂಡಿಯ ಡಾರ್ಕ್ ಸರ್ಕಲ್. ಇದು ಫ್ಯಾನ್ ಪಾಡಲೆ ಅಂಚು. ಯೋಜನೆ ಮೊನೆ. ಇದು ಒಂದು ಒಂದು sample. Next of of ಮಾಡಲಿಲ್ಲ, ಕಣ್ಣು ಮುಚ್ಚಬೇಡ. Setting spray. Fan ಪಾಡಲೆ soap ಒಂದು ಇರೋದು ಡ್ರೈ ಆಗೋದು ಅಂತ ಫೇಸಿಗೆ. ಓಕೆ. ನೋಡಿ ಹಾಗೆ. ಹಾಂ, ಬೇಡ, ಒಮ್ಮೆ ಆಫ್ ಮಾಡಿ. ಹೇಗೆ ಬಂದಿದೆ? ಹೋಗಿದ್ರೆ ಬೋರ್ಡ್ ಅಂಚನೆ ಇದು ಸೂರ್ಯ ಸರಿ. ಲೈಟ್ ಬಳಕು ಇಂಚು ಯೋಜನೆ ಪಿದ ಇಂಚ ತೋಜುಂಡು. ಬೊಕ್ಕ ತೋಜ್ಪವೆ ಈ ರೀತಿ ರೆಡಿ ಮಂತದಲ್ಲ, ಸಕ್ಕದಾತುಂಡು. ಯಾನ್ ಫಸ್ಟ್ ನಿಂಚಿಲ್ಲ ಭೂತದೆಲ್ಲ ಕಂಡು ಒಂದು ತುಳಿತೆ ಸುತ್ತ ತೋಜುಂಡು. ಹೀಗೆ ಫೈನಲ್ ಲುಕ್ ಈ ಟೈಪ್ ಮಂತದಲ್ಲ. ಇಯರಿಂಗ್ಸ್ ಹೌದು. ವ್ಲಾಗ್ ಮಾಡ್ತಾಳ ಇರು. ಮತ್ತು ಸಾರಿ, ಬುಕ್ಕ ಡಾಬು ಬೊಕ್ಕ ಚೈನ್ ಬಳೆ ಬುಕ್ಕ ನೆತ್ತಿ ಬೊಟ್ಟು ಒಂಜಿ ಪಾಡ್ತಿಜಿ. ಬೊರ್ಚಿ ಬಂದು ದಯಂಡ ಎಂಕ್ ಎಡ್ಡೆ ತೋಜಿ ಅಂಚ ಅದು ನೆತ್ತಿ ಬೊಟ್ಟು ಬೊರ್ಚಿ ಬಂದು ಬಿಡ್ತಾ. ಶೋಕಾದ ನಾನು ಕಮೆಂಟ್ ಆಡ್ಲಿತ್ತು. ದೊಂಬುಗ್ ಮಾತ್ರ ಭಯಂಕರ ಲಕ್ ತೋಜುಂಡು. ಯಾನ್ ಫೋಟೋಸ್ ಮಾತ್ರ ವೀಡಿಯೋ ಎಡಿಟ್ ನಾನೇ ನಡು ನಡುಟು ಪಾಡುವೆ. ಎಂಚಾತನಂದು ಕಮೆಂಟ್ ಮಾಡ್ಲಿ. Okay. Hey guys, ಇನಿತ promotion shoot ಮುಗಿಂಡು. So ಇನಿತ make over ಮಂತುನ ಪೃಥ್ವಿ ಬಂದೆ ಎನ್ನ ಜೂನಿಯರ್. ಸೊ ಅಲ್ಲಿ ಒಂಜಿ ಹೊಸ ಬಿಸ್ನೆಸ್ ಸ್ಟಾರ್ಟ್ ಮಂತೊಂದುಲ್ಲಲ್ಲ ಅಲ್ಲಿ ನನ್ನ own degree complete ಆತಜಿನಲ್ಲ, but ಒಂಜಿ ಬಿಸ್ನೆಸ್ ಕಾರ್ದಿ ಇತ್ತಲ್ಲ. ನಿಕ್ಲ ಮಾತರ್ ಮಾತೆರ್ನಲ್ಲ ಸಪೋರ್ಟ್ ಇಪ್ಪಡು. ಅಂಚನೆ ನಿಕ್ಲ ಆರ್ಡರ್ನ್ಲ ಎಂಬಾಲ್ಡ ಪಂದ್ ಬುಕ್ ಮಂತೊನೊಲಿ. ಸೊ ನಿನ್ನ ಬಗ್ಗೆ ಪನ್. ಇನ್ಸ್ಟಾಗ್ರಾಮ್ ಸ್ಪರ್ಶ ಮೇಕ್ ಓವರ್ ಬಂದುಂಡು. ಆ್ಯಂಡ್ ಎಂಕ್ ಇಷ್ಟ ಆಂಡ್ ಇನ್ನಿತ ಲುಕ್ ಇರ್ನ. Thank you so much. ಎಂಕ್ಲ ಮಸ್ತ್ ಇಷ್ಟ ಆಂಡ್. ಯಾನ ಮದ್ಮೆ ತಪ್ಪಗೆ ಎಂಕ್ ಮಸ್ತ್ ಇಷ್ಟ ಇತ್ತು ಪಂಡ ಒಂಚೂರು ಶೋಕ್ ಅದು ರೆಡಿ ಆವಡ್ ಬಂದು. ಬಟ್ ಯಾನ್ ಪಾರ್ಲರ್ಡ್ ಮನ್ಪಾಯಿ ನಡ್ದಾರ ಆತ್ ಶೋಕ್ ಆದಿಜ್ಜಾನೆ. ಯಾನ್ ಲಾಗಡ್ಲ ಬಂತೆ ಇಂಬಲ್ ಮಸ್ತ್ ಶೋಕ್ ಮಂತದಲ್ಲ. ಸೊ ಈತ ಪೊರ್ತು ಇಂಕ್ ಮೇಕ್ ಓವರ್ ಮಂತನ ಪೃಥ್ವಿನಿಕ್ thank you so much. And ನಿಕ್ಲೆಗ್ಲ ಇಷ್ಟ ಆದಿತ್ತಂಡ ಕಮೆಂಟ್ಸ್ ಪಾಡ್ಲೆ. ಅಡ್ದು ಕಾಲಿಗೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ. ಇನಿ ಗೊತ್ತಾಂಡದ ಏರ್ ಬೊಕ್ಕ ಓ ಪೇಜ್ ಬಂದು. ಸೊ ಆರ್ಡರ್ನ ಬುಕ್ ಮಂತೊಂದೆ. Yes, thank you so much. ಪನ್ನಾಗ sudden ಬತ್ತೆ. Thank you so much. ಹೊರ ಅಂಕಲಲ್ಲಿ ಒಂದಾದಿತ್ತು, ಡಿಲೇ ಆದಿತ್ತು. ಅಂದ ಅಂದ ಫಸ್ಟ್ ಕೊರ ಬಂದಿತ್ತಿರು. ಅದಕ್ಕೆ ಇಂಕ್ ಹಾಸ್ಪಿಟಲ್ ಪೋಯರ ಇಪ್ಪು ನೆಡ್ದಾರ, ಚೂರು ಡಿಲೇ ಆದ. ಇತ್ತೆ ಪಿರ ಒತ್ತೊಂದಿತ್ತು. ಇಂಕ್ ಬೇಗ ಅರಿಪುಂಡು. ಚೂರು ಬುಕ್ ಬಾಯ್. Thank you.